ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 21/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆನಿಕಲು ಕಲ್ಯಾಣಕಾರಿ ಬಾಬನ ಜೋಕುಲ್ನ ಕರ್ತವ್ಯವಾದುಂಡು ಮಾತೆರ್ನಲ ಕಲ್ಯಾಣ ಮಲ್ಪುನವು. ಮಾತೆರೆಗ್ಲ ಬಾಬನ ನೆನಪು ಮಲ್ತೊಂದು ಜ್ಞಾನದಾನ ಕೊರ್ಪುನವು. ಪ್ರಶ್ನೆ: ಬಾಬಾ ಮಹಾರಥಿ ಬಂದು ವಾ ಜೋಕುಲಿಗೆ ಪನ್ಪೆರು ಅಕಲ್ನ ಲಕ್ಷಣದಾದುಂಡು. ಉತ್ತರ: ಏರು ಎಡ್ಡೆ ರೀತಿ ಓದುವೆರು ಬೊಕ ಓದವೆರು. ಏರ್ನ ಮಿತ್ತು ಸದಾ ಬೃಹಸ್ಪತಿದ ದೆಸೆ ಉಂಡು. ಏರು ತಮ್ಮ ಬೊಕ ಸರ್ವೇರ್ನ ಉನ್ನತಿದ ಸದಾ ಚಿಂತೆಡುಪ್ಪುಂಡು. ಏರು ಯಜ್ಞ ಸೇವೆಡು ತನ್ನ ಮೂಲೆ ಮೂಲೆಲ್ಲ ಉಪಯೋಗ ಬಾಬನ ಕಾರ್ಯಡು ಸಹಯೋಗಿಯಾದುಪ್ಪೆರು. ಅಕುಲು ಮಹಾರಥಿಯಾದುಲ್ಲಿರು. ಇಂಚಿನ ಮಹಾರಥಿ ಜೋಕ್ಲಿಗೆ ಬಾಬಾ ಪನ್ಪೆರು ಮೊಕುಲಿಯನ್ನ ಸುಪುತ್ರ ಜೋಕುಲಾದುಲ್ಲಿರು. ಓಂ ಶಾಂತಿ. ಇತ್ತೆತ್ತೆ ಜೋಕುಲು ಶಿವ ಜಯಂತಿಗಾದ ತಯಾರಿ ಮಲ್ತೊಂದುಲ್ಲೆರು. ಕಾರ್ಡ್ ಇಂಚಿನ ಮುದ್ರಣ ಮಲ್ಪೆರು. ಬಾಬಾ ತೆರಿಪೆರಂದಿತ್ತಂಡ ಮಸ್ತ್ ಮುಖ್ಯವಾದುಂಡು. ಮಾತ ಮುಖ್ಯ ಪಾತೆರ ಗೀತೆದ ಮಿತ್ತುಂಡು. ಮನುಷ್ಯರು ಮಲ್ಪುನಂಚಿನ ಗೀತೆನು ಓದೊಂದು ಅರ್ಧಕಲ್ಪ ತಿರ್ತು ಜತ್ತದು ಬೈದೆರು. ಇದೆಲ್ಲ ನಿಕುಲು ತಿರಿಯೊಂದರು. ಅರ್ಧಕಲ್ಪ ದಿನ ಅರ್ಧಕಲ್ಪ ರಾತ್ರಿ. ಇತ್ತೆ ಬಾಬಾ ಟಾಪಿಕ್ ಕೊರ್ಪೆರು. ಐತ ಮಿತ್ತು ಮಂಥನ ಮಲ್ಪೊಡಾಪುಂಡು. ನಿಕುಲು ಬರೆಯುಲಿ ಸಹೋದರರೇ ಬೊಕ್ಕ ಸಹೋದರಿಯರೇ ಬತ್ತದು ತೆರಿಯೋನ್ಲೆ. ಒಂಜಿ ಗೀತ ಜ್ಞಾನದ ಶಾಸ್ತ್ರವಾದುಂಡು. ಬಾಕಿ ಮಾತ ಶಾಸ್ತ್ರ ಭಕ್ತಿದಾದುಂಡು. ಜ್ಞಾನದ ಶಾಸ್ತ್ರ ಒಂಜೇ ಆದುಂಡು. ಓ ಪುರುಷೋತ್ತಮ ಸಂಗಮೇಗೊಟ್ಟು ಬೇಹದ್ದುದ ಬಾಬಾ ಪರಮಪಿತ ಪರಮಾತ್ಮ ತ್ರಿಮೂರ್ತಿ ಶಿವ ತಿರುಪವರು ಅತ್ತನ್ನ ಬರೆಯುಡು. ಬ್ರಹ್ಮನ ಮೂಲಕ ತೆರಿಪವೆರು. ಒಯ್ದು 21 ಜನ್ಮದ ಸದ್ಗತಿಯಾಪುಂಡು. ಜ್ಞಾನದ ಗೀತೆಡ್ದು 21 ಜನ್ಮದ ಆಸ್ತಿ ತಿಕ್ಕೊಂಡು 5 ಬೊಕ್ಕ 23 ಜನ್ಮ ಭಕ್ತಿದ ಗೀತೆ ನಡಪುಂಡು. ಒಯ್ನು ಮನುಷ್ಯರು ಮಲ್ತುದೆರು. ಬಾಬಾ ರಾಜಯೋಗನು ಕಲ್ಪದು ಸದ್ಗತಿ ಮಲ್ಪೆರು. 5 ಬೊಕ್ಕ ಕೇನುನ ಅವಶ್ಯಕತೆ ಪೂಜಿ. ಈ ಜ್ಞಾನದ ಗೀತೆಡ್ದು ದಿನವಾದುಂಡು. ಇನ್ನೇನು ಜ್ಞಾನದ ಸಾಗರ ಬಾಬಾನೇ ತೆರಿಪವೆರು. ಒಯ್ದು 21 ಜನ್ಮ ಗತಿ ಸದ್ಗತಿಯಾಪುಂಡು. ಪಂಡ 100% ಪವಿತ್ರತೆದ ಸುಖ ಶಾಂತಿದ ಅಟಲ ಅಖಂಡ ಸತ್ಯಯುಗಿ ದೈವಿ ಸ್ವರಾಜ್ಯ ತಿಕ್ಕೊಂಡು 21 ಜನ್ಮಗಾದ ಏರುನ ಕಳೆಪುಂಡು. ಮನುಷ್ಯರು ಮಲ್ತಿನ ಗೀತೆಡ್ದು ಜಪ್ಪುನ ಕಲೆ ಆಪುಂಡು. ಭಕ್ತಿದ ಗೀತೆ ಬೊಕ್ಕ ಜ್ಞಾನದ ಗೀತೆದ ಮಿತ್ತು ಎಡ್ಡ ರೀತಿಡು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಇನ್ನು ಮೂಲ ಪಾತೆರಾದುಂಡು. ಒಯ್ನು ಮನುಷ್ಯರು ತೆರಿಯೊಂದಿಜಿರು. ನಿಕುಲು ತ್ರಿಮೂರ್ತಿ ಶಿವ ಜಯಂತಿರ್ದು ಶ್ರೀಮತ ಭಗವತ್ ಗೀತಾ ಜಯಂತಿರ್ದು ಸರ್ವೇರ್ನ ಸದ್ಗತಿ ಭವಂತಿ ಬಂದು ಬರೆಪರು. ಮನುಷ್ಯರನ ಸದ್ಗತಿನ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಬಂದು ನಿಕುಲು ಮಾತೆರೆಗ್ಲ ಪನೊಲಿ. ಭಗವಂತೆ ಸದ್ಗತಿನ ಮಲ್ಪೆರೆ ಬರ್ಪೆರು. ಪುರುಷೋತ್ತಮ ಸಂಗಮೇಗೊಟ್ಟು ಓವು ಇತ್ತ ನಡತೊಂದುಂಡು. ಇಂದು 2-3 ಪಾಯಿಂಟ್ಸ್ ಮುಖ್ಯವಾದುಂಡು. ಶಿವ ಬೊಕ್ಕ ಕೃಷ್ಣನ ಗೀತೆದ ವ್ಯತ್ಯಾಸ ಅಂತೂ ಉಂಡು. ತ್ರಿಮೂರ್ತಿ ಶಿವ ಭಗವಂತರದು ಸಂಗಮೊಟ್ಟು ಗೀತೆಯನ್ನು ಕೇನು ನಡೆದವರ ಸದ್ಗತಿಯಾಪುಂಡು. ಇಂಚಿಂಚಿನ ಪಾಯಿಂಟ್ಸ್ದ ಮಿತ್ತು ಏರಾಂಡಲ ವಿಚಾರ ಸಾಗರ ಮಂಥನ ಮಲ್ತೆರಡು ಅಪಗ ಬೇತೆಕ್ಲ ಮಿತ್ತುಲ ಪ್ರಭಾವ ಬೂರಡು. ಮನುಷ್ಯರನ ಸದ್ಗತಿನ ಏಪಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಕೇವಲ ಒಂಜೆ ತ್ರಿಮೂರ್ತಿ ಪರಂಪಿತ ಪರಮಾತ್ಮ ಶಿವ ಏರು ಶಿಕ್ಷಕ ಆದುಲ್ಲೇರು, ಸದ್ಗುರು ಆದುಲ್ಲೇರು. ಆರು ಈ ಪುರುಷೋತ್ತಮ ಸಂಗಮೇಗೊಟ್ಟು ಸರ್ವೇರ್ನ ಸದ್ಗತಿ ಮಲ್ತೊಂದುಲ್ಲೇರು. ಕಾರ್ಡ್ ಒಂತೆನೆ ಬರವಣಿಗೆ ಎಪ್ಪಡು ಮಿತ್ತು ಬರೆಯೋಡು. ಕಲಿಯುಗಿ ಕವಡೆ ಸಮಾನ ಪತಿತ ಮನುಷ್ಯರಿರ್ದು ಸತ್ಯಯುಗಿ ವಜ್ರ ಸಮಾನ ಪಾವನ ದೇವಿ ದೇವತೆ ಅದು ಮಲ್ಪುನ ಈಶ್ವರಿಯ ನಿಮಂತ್ರಣ ಈ ರೀತಿ ಬರೆಪುನೆರ್ದವರ ಮನುಷ್ಯರು ಖುಷಿರ್ದು ತೆರೆಯುವವರೆಗೂ ಬರ್ಪೇರು. ಸದ್ಗತಿದಾತ ಬಾಬಾ ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಒಂಜೇ ಸರಿ ಸ್ಪಷ್ಟ ಅಕ್ಷರಡುಪ್ಪರು. ಮನುಷ್ಯರಂತ ಭಕ್ತಿ ಮಾರ್ಗೋಡು ಎತ್ತೊಂಜಿ ಶಾಸ್ತ್ರನು ಓದುವೆರು. ಭಲೆ ತರೇನು ಹಾಲು ಮಲ್ತೊನೇರು. ಮುಲ್ಪ ಒಂಜಿ ಸೆಕೆಂಡ್ ಬೇಹದ್ದುದ ಬಾಬರ್ದು ಮುಕ್ತಿ ಜೀವನ್ ಮುಕ್ತಿ ತಿಕ್ಕೊಂಡು ಏಪ ಬಾಬನ ಆಕುಲಾದು ಅರೆರ್ದು ಜ್ಞಾನವನ್ನು ದೆತೊನರಂದೆತ್ತನ ಜೀವನ್ ಮುಕ್ತಿ ಅವಶ್ಯವಾದ ತಿಕ್ಕೊಂಡು ಸುರುಕು ಮುಕ್ತಿಡು ಪೋದು ಎಂಚ ಪುರುಷಾರ್ಥ ಮಲ್ಪೆರೋ ಅಂಚೆನೆ ಜೀವನ್ ಮುಕ್ತಿಡು ಅವಶ್ಯವಾದ ಬರ್ಪೆರು. ಜೀವನ್ ಮುಕ್ತಿ ಅವಶ್ಯವಾದ ತಿಕ್ಕೊಂಡು ಭಲೆ ಸುರುಡ್ದು ಬರಡು ಅತ್ತಂಡ ಅಂತಿಮಡು ಬರಡು ಸುರುಕು ಜೀವನ್ ಮುಕ್ತಿಡು ಬರ್ಪೆರು. 5 ಬೊಕ್ಕ ಜೀವನ ಬಂಧನಡು ಇಂಚಿಂಚಿನ ಮುಖ್ಯ ಪಾಯಿಂಟ್ಸ್ ಒಂಜಿ ವೇಳೆ ಧಾರಣೆ ಮಲ್ತೆರಡ ಅಪಗ ಮಸ್ತ್ ಸರ್ವಿಸ್ ಮಲ್ಪೊಲಿ. ಒಂಜಿ ವೇಳೆ ಬಾಬನು ತೆರಿಯೊಂದಿತ್ತೆರಡ ಬೇತೆಕ್ಲೆಗ್ಲ ಪರಿಚಯ ಕೊರ್ಲಿ. ಏರೆಗ್ಲ ಪರಿಚಯ ಕೊರುಪುಜಿಂದಿತ್ತಂಡ ಜ್ಞಾನ ಇಜ್ಜಿ ಬಂದ ಅರ್ಥ ತಿಳುವಳಿಕೆ ಕೊರಡಾಪುಂಡು. ಆಂಡ ಅದೃಷ್ಟಡು ಇಜ್ಜಿ ಕಲ್ಯಾಣಕಾರಿ ಬಾಬನ ಜೋಕುಲು ಕಲ್ಯಾಣ ಮಲ್ಪೊಡಾಪುಂಡು. ಇಜ್ಜಿ ಬಂದಿತ್ತಂಡ ಬಾಬಾ ತೆರಿಪೆರು ಮುಕುಲು ಪನ್ರೆಗ್ ಮಾತ್ರ ಪನ್ಪೆರು. ಎಂಕ್ಲು ಶಿವಬಾಬನ ಜೋಕುಲಾದುಲ್ಲ ಕಲ್ಯಾಣವಂತೂ ಮಲ್ಪುಜೆರು. ಸಾಹುಕಾರ ಅತ್ತಂಡ ಬಡವೆರು ಕಲ್ಯಾಣ ಅಂತೂ ಮಾತೆರ್ನಲ ಮಲ್ಪೊಡು. ಅಂಡ ಸುರುಕು ಬಡವೆರಿಗೆ ಪನೊಡಾಪುಂಡು. ದಯಪಂಡ ಆಕ್ಲೆಗ್ ಸಮಯ ಉಪ್ಪುಂಡು. ಡ್ರಾಮುಡು ಈ ರೀತಿ ನಿಗದಿಯಾದುಂಡು. ಒರಿ ಸಾಹುಕಾರ ಒಂಜಿ ವೇಳೆ ಇತ್ತೇನೆ ಬತ್ತೆರಡ
ಅಕಲ ಪಿರೌಡು ಮಸ್ತ್ ಜನ ಬರ್ಪೆರು. ಇತ್ತೆ ಒಂಜಿ ವೇಳೆ ಮಹಿಮೆ ಮಲ್ತೆರಡ ಮಸ್ತ್ ಜನಕ್ಕೂ ಬರ್ಪೆರು. ನಿಖಲ್ನ ಅದೊಂದು ಈಶ್ವರ್ಯ ಪದವಿ. ನಿಖುಲು ತಮ್ಮ ಅಂಚನೆ ಬೇತೆಕಲ್ನ ಕಲ್ಯಾಣ ಮಲ್ಪರು. ಏರು ತಮ್ಮ ಕಲ್ಯಾಣ ಮಲ್ಪುಜಿ ಪಣ್ಣಗ ಬೇತೆಕಲ್ನ ಮಲ್ಪೆರೆ ಸಾಧ್ಯಜ್ಜಿ. ಬಾಬಾ ಅಂತೂ ಕಲ್ಯಾಣಕಾರಿ ಆದುರ್ಲಿರು. ಸರ್ವೇರ್ನ ಸದ್ಗತಿದಾತ ಆದುರ್ಲಿರು. ನಿಖುಲು ಸಹ ಸಹಯೋಗಿ ಆದುಲ್ಲರತ್ತೆ. ನಿಖುಲು ತೆರಿಯೊಂದರು ಅವು ಭಕ್ತಿಯ ಮಾರ್ಗದ ದಸೆಯಾದುಂಡು. ಸದ್ಗತಿ ಮಾರ್ಗದ ದಸೆ ಒಂಜೆ ಆದುಂಡು. ಏರು ಎಡ್ಡೆ ಓದುವೆರು ಬೊಕ್ಕ ಓದವೆರು ಅಕಲ್ನ ಮಿತ್ತು ಬೃಹಸ್ಪತಿ ದೆಸೆ ಉಂಡು. ಅಕ್ಲಿನ ಮಹಾರಥಿ ಪಂದು ಪನೋಡಾಪುಂಡು. ತಮ್ಮ ಹೃದಯದೊಟ್ಟಿಗೆ ಕೇಳಲೆ ಎಂಕುಲು ಮಹಾರಥಿ ಆದುಲ್ಲೇನೆ. ಇಂಚಿಂಚಿನ ಅಕಲ್ನ ಸಮಾನ ಸರ್ವಿಸ್ ಮಲ್ಪುವ ಕಾಳಾಳು ಪಂದು ಏರುಗಳ ಜ್ಞಾನವನ್ನು ತೆರಿಪೇರೆ ಸಾಧ್ಯಜ್ಜಿ. ಒಂಜಿ ವೇಳೆ ಏರ್ನ ಕಲ್ಯಾಣನು ಮಲ್ಪುಜಿ ಪಣ್ಣಗ ನಿಖಿಲೇನು ಕಲ್ಯಾಣಕಾರಿ ಬಾಬನ ಜೋಕ್ಲು ಪಂದು ದಯಗ್ ಪನ್ನೋನೋಡು. ಬಾಬಾ ಅಂತೂ ಪುರುಷಾರ್ಥ ಮಲ್ಪವೆರು. ಈ ಯಜ್ಞ ಸೇವೆಡು ಮೂಳೆನು ಉಪಯೋಗ ಮಲ್ಪೊಡು ಪಂಡ ನಿರಂತರ ಅತಕ್ ಸೇವೆ ಮಲ್ಪೊಡು. ಬಾಕಿ ಕೇವಲ ತಿನ್ಪುನವು ಪರ್ಪುನವು ಜೆಪ್ಪುನವು ಇಂದು ಸರ್ವಿಸ್ ಆಂಡುದಾನೆ. ಈ ರೀತಿ ಅಂತೂ ಪೋದು ಪ್ರಜೆಕ್ಲೇಡು ದಾಸದಾಸಿ ಆಪರು. ಬಾಬಾ ಪನ್ಪೇರು ಪುರುಷಾರ್ಥ ಮಲ್ಪುಲೆ ನರಡ್ದು ನಾರಾಯಣಾಲೆ. ಸುಪುತ್ರ ಜೋಕ್ಲೆನ್ ತೂದು ಬಾಬಾಗ ಖುಷಿ ಆಪುಂಡು. ಲೌಕಿಕ ಬಾಬಾ ಸಹ ಪನ್ಪೇರು ಎಂಕುಲು ನಿಕ್ಲೆನು ವಿಶ್ವದ ಮಾಲೀಕಾದ ಮಲ್ಪೆರೆ ಬೈದ. ಇತ್ತೆ ನಿಖುಲು ಬೇತೆಕ್ಲೇನು ಮಲ್ಪುಲೆ. ಬಾಕಿ ಕೇವಲ ಬಂಜಿದ ಪೂಜೆ ಮಲ್ಪುನೆರ್ದವರ ಇಂಚಿನ ಲಾಭ. ಮಾತೆರೆಗಳ ಕೇವಲ ಇಂದೇನೆ ಪನ್ಲೆ ಪಂಡ ಬಂಜಿದ ಪೂಜೆ ಪಂಡ ಬಂಜಿದ ವ್ಯವಹಾರ ಮಲ್ಪುನರ್ದವರ ದಾಲ ಲಾಭ ಇಜ್ಜಿ. ಮಾತೆರೆಗಳ ಕೇವಲ ಇಂದೇನೆ ಪನ್ಲೆ ಶಿವಬಾಬನು ನೆನಪು ಮಲ್ಪುಲೆ. ಭೋಜನ ಮಲ್ಪುನಗಲ ಒರಿಯ ಕೊರಿ ಬಾಬನ ನೆನಪುನು ಕನಪಲೆ. ಅಪಗ ಮಾತೆರ್ಲ ಪನ್ಪೇರು ಶಿವಬಾಬನೊಟ್ಟಿಗೆ ಮುಕುಲ್ ನಾವು ಮಸ್ತ್ ಪ್ರೀತಿ ಉಂಡು. ಇಂದು ಅಂತೂ ಸಹಜತೆ. ಇಂದೆಟ್ಟು ಇಂಚಿನ ನಷ್ಟ ಉಂಡು. ಅಭ್ಯಾಸ ಅಂಡ ತಿನ್ಪುನಲ ಬಾಬಾ ನೆನಪು ಮಲ್ಪೇರು. ತಿನ್ನೊಂದುಪ್ಪುನಗಲ ಬಾಬನ ನೆನಪು ಮಲ್ಪೇರು. ದೈವಿ ಗುಣಕ್ಲೇನು ಅವಶ್ಯವಾದ ಧಾರಣೆ ಮಲ್ಪೊಡು. ಇತ್ತೆಂತು ಮಾತೆರ್ಲೆಪ್ಪೇರು. ಏ ಪತಿತ ಪಾವನ ಬಲೆ ಐನೆಡ್ದವ್ರ ಅವಶ್ಯವಾದ ಪತಿತ ಆದುರ್ಲಿರತ್ತೆ. ಶಂಕರಾಚಾರ್ಯ ಸಹ ಶಿವನ ನೆನಪು ಮಲ್ಪೇರು. ದಯಪಂಡ ಆರೆ ಪತಿತ ಪಾವನ ಆದುರ್ಲಿರು. ಅರ್ಧಕಲ್ಪ ಭಕ್ತಿ ಮಲ್ಪೇರು. 5 ಬೊಕ್ಕ ಭಗವಂತೆ ಬರ್ಪೇರು. ಏರೆಗಳ ಲೆಕ್ಕ ಒಂತೆಲ ಗೊತ್ತುಜ್ಜಿ. ಬಾಬಾ ತೆರಿಪೇರು ಯಜ್ಞ ತಪ ದಾನರ್ದು ಯಾನ ತಿಕ್ಕುಜಿ. ಇಂದೆಟ್ಟು ಗೀತೆ ಬತ್ತದು ಬಿಡ್ಪುಂಡು. ಈ ಶಾಸ್ತ್ರ ಇಂಚಿನೇನು ಓದು ನೆಡ್ದವರ ಏರ್ನ ಸದ್ಗತಿಲ ಆಪುಜಿ. ಗೀತೆ ವೇದ ಉಪನಿಷತ್ತು ಮಾತಲ ಭಕ್ತಿ ಮಾರ್ಗ ಆದುಂಡು. ಬಾಬಾ ಅಂತೂ ಜೋಕುಲಿಗೆ ಸಹಜ ರಾಜಯೋಗ ಬೊಕ್ಕ ಜ್ಞಾನವನ್ನು ಕಲ್ಪವೇರು. ಒಯ್ರದು ರಾಜ್ಯ ಪ್ರಾಪ್ತಿ ಆಪುಂಡು. ಇಂದೆತ ಪುದರಿ ಆದುಂಡು ರಾಜಯೋಗ. ಇಂದೆಟ್ಟು ಪುಸ್ತಕದ ಪಾತೆರಿಜ್ಜಿ. ಶಿಕ್ಷಕರು ಓದವೆರು ಪದವಿನ ಪ್ರಾಪ್ತಿ ಮಲ್ತೊಂಡ್ರೆ ಐನೆರ್ದವರ ಫಾಲೋ ಮಲ್ಪೊಡು. ಮಾತೆರೆಗಳ ತೆರಿಪಲೆ ಶಿವಬಾಬನು ನೆನಪು ಮಲ್ಪುಲೆ. ಆರು ಎಂಕಲ್ನ ಮಾತೆರ್ನ ಆತ್ಮದ ಅಪ್ಪ ಆದುರ್ಲಿರು. ಶಿವಬಾಬನು ನೆನಪು ಮಲ್ಪುನೆರ್ದವರ ವಿಕರ್ಮ ವಿನಾಶ ಆಪುಂಡು. ಒರಿಯ ಕೊರಿ ಎಚ್ಚರಿಕೆಯನ್ನು ಕೊರ್ದು ಉನ್ನತಿಯನ್ನು ಪಡೆಯೋಡು. ಏತು ನೆನಪು ಮಲ್ಪರು ಆತು ಅಕ್ಲನೆ ಕಲ್ಯಾಣ ಆಪುಂಡು. ನೆನಪದ ಯಾತ್ರೆಡ್ದು ಇಡೀ ವಿಶ್ವನು ಪವಿತ್ರ ಆದು ಮಲ್ಪುನವು. ನೆನಪುಡಿತದ ಭೋಜನ ಮಲ್ಪುನಗ ಐಟು ಶಕ್ತಿ ಬರ್ಪುಂಡು. ಐಕ್ ನಿಖಲ್ನ ಬ್ರಹ್ಮ ಭೋಜನದ ಮಸ್ತ್ ಮಹಿಮೆ ಉಂಡು. ಆ ಭಕ್ತ ಜನಕಲು ಭೋಗನು ದೀಪೆರು ದೀನಗಲ ರಾಮ ರಾಮ ಪಂದು ಪನ್ನೊಂದುಪ್ಪೇರು. ರಾಮ ನಾಮದ ದಾನ ಕೊರ್ಪೇರು. ನಿಖಲ್ನ ಬುದ್ಧಿಡು ಪದೇ ಪದೇ ಬಾಬನ ನೆನಪು ಇಪ್ಪೊಡಾಪುಂಡು. ಬುದ್ಧಿಡು ಇಡೀ ದಿನ ಜ್ಞಾನ ಉಪ್ಪೊಡಾಪುಂಡು. ಬಾಬನ ಕೈತಲು ಇಡೀ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡತ್ತೆ. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಆದುರ್ಲಿರು. ನಿಖುಲು ಅರೇನು ನೆನಪು ಮಲ್ತಡ ಶ್ರೇಷ್ಠ ಪದವಿ ಪ್ರಾಪ್ತಿ ಮಲ್ತನವರು. ಬೇತಾಕ್ಲೇನು ದಯಗ ನೆನಪು ಮಲ್ಪೊಡು. ಬಾಬಾ ಪನ್ಪೇರು ಏನೋ ನೆನಪು ಮಲ್ಪರು ಪಂದಿತ್ತನ ಬೇತೆ ಮಾತೆಲ್ಲ ಬುಡಾಪುಂಡು. ಇಂದು ಆದುಂಡು ಅವ್ಯಾಭಿಚಾರಿ ನೆನಪು. ಒಂಜಿ ವೇಳೆ ನೆನಪು ಇಜ್ಜಿ ಪಂದಿತ್ತಂಡ ಗಂಟು ಕಟ್ಟೊನ್ಲೆ ತಮ್ಮ ಉನ್ನತಿಗಾದ ಶ್ರೇಷ್ಠ ಪದವಿ ಪಡೆಯರ ಅವಶ್ಯವಾದ ಪುರುಷಾರ್ಥ ಮಲ್ಪೊಡು. ಎಂಕ್ಲೆಲ್ಲ ಸಹ ಶಿಕ್ಷಕ ಆದು ಮಲ್ಪನಂಚಿನ ಶಿವಬಾಬಾ ಎಂಕ್ಲ ಶಿಕ್ಷಕ ಆದುರ್ಲಿರು. ನಿಖಲು ಮಾತೆರ್ಲ ಪಂಡಿತ ಆದುಲ್ಲರತ್ತೆ. ಪಂಡಿತರ್ನ ಕೆಲಸ ಆದುಂಡು ಸಾಧಿನು ತೊಜ್ಪವನವು. ಈತ ಮಾತ ಜ್ಞಾನ ಸುರುಕು ನಿಖಲೆಡ ಒಂತೆಲ ಇಜ್ಜಂಡು. ಮಾತೆರ್ಲ ಪನ್ಪೇರು ಸುರುಕಂತೂ ಆಣೆದಾತು ವಿದ್ಯೆತ್ತುಂಡು. ಅವಂತ ಅವಶ್ಯವಾದ ಉಪ್ಪುಂಡು. ಡ್ರಾಮದ ಅನುಸಾರವಾದ ಕಲ್ಪದ ಸುರುತ ಅಂಚನೆ ಓದೊಂದುಪ್ಪೇರು. ಕುಡ ಕಲ್ಪದ ಬೊಕ್ಕಲ ಇಂದುವೆ ರೀತಿ ಓದವೇರು. ಅಂತಿಮಡು ನಿಖಲಿಗೆ ಮಾತಲ ಸಾಕ್ಷಾತ್ಕಾರ ಆಪುಂಡು. ಸಾಕ್ಷಾತ್ಕಾರ ಆಪುನೆಟ್ಟು ತಡ ಆಪುಜಿ. ಬಾಬಾಗ ಬೇಗ ಬೇಗ ಸಾಕ್ಷಾತ್ಕಾರ ಒಂದು ಪೋಂಡು. ಇಂಚಿಂಚಿನಕುಲು ರಾಜರ ಪೆರುಂದು ಡ್ರೆಸ್ ಆದುಂಡು ಸುರುಟು ಜೋಕುಲಿಗೆ ಮಸ್ತ್ ಸಾಕ್ಷಾತ್ಕಾರ ಹೊಂದಿತ್ತುಂಡು. 5 ಬೊಕ್ಕ ಅಂತಿಮಡು ಮಸ್ತ್ ಆದುಪ್ಪುಂಡು. ನೆನಪು ಮಲ್ಪನಕುಲು ಎಡ್ಡೆವು ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ. ಗುಡ್ ಮಾರ್ನಿಂಗ್.
ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಭೋಜನ ಮಲ್ಪನಗ ಒರಿಯ ಕೊರಿ ಬಾಬನ ನೆನಪುನು ಕನಪಲೆ. ನೆನಪುಡು ಭೋಜನ ಮಲ್ತದು ಓರಿ ಶಿವ ಬಾಬರ್ದು ಸತ್ಯ ಪ್ರೀತಿನು ದೀವನ್ಲೆ. ಯಜ್ಞ ಸೇವೆಡು ಮೂಳೆನು ಉಪಯೋಗ ಮಲ್ಪಲೆ. ಬಾಬಾಗ ಪೂರ್ಣ ಸಹಯೋಗಿ ಅದು ಕೊಡಾಪುಂಡು. ಮಾತ ಗೋಪ ಗೋಪಿಯರ್ನ ಪ್ರತಿ ಮಾತೇಶ್ವರನ ಹಸ್ತರದು ಬರೆತ್ತಿನಂಚಿನ ನೆನಪುದ ಪತ್ರ. ಮಾತ ಗೋಪ ಗೋಪಿಯರ್ನ ಪ್ರತಿ ಮಸ್ತ್ ನೆನಪು ಪ್ರೀತಿ ಐದು ಬಕ್ಕ ಸಮಾಚಾರವಾದ ಪಂಡ ನಿಕುಲು ಮಾತೆರ್ಲು ಗೃಹಸ್ಥ ವ್ಯವಹಾರ ಹಿಡಿದು ಕಮಲ ಪುಷ್ಪ ಸಮಾನ ತಮ್ಮ ಜೀವನದ ಸಫಲತೆಯನ್ನು ಪಡೆಯುವುದಿಲ್ಲರತ್ತೆ. ಮುದ್ದು ಗೋಪರು ಈ ಸರ್ವಿಸ್ನು ಎಡ್ಡೆ ಮಲ್ಪುನೆತ್ತ ಪುರುಷಾರ್ಥಡು ಮಲ್ತೊಂದುಲ್ಲಿರು. ಮಸ್ತ್ ಎಡ್ಡೆವು ಕಡೆಗಲ ತಮ್ಮ ಪರಮ ಪೂಜ್ಯ ಬಾಬನ ಪರಿಚಯ ಮಾತೆರಗಲ ತಿಕ್ಕೊಡು. ಇನ್ನು ಅಂತೂ ತೆರಿಯೊಂದರು ಈ ಶ್ರೇಷ್ಠ ಪ್ರಾಪ್ತಿನ ಕೋಟಿಡಿ ಕೆಲವರೇ ಪಡೆಯುಲಿ. ಅಂಡ ಇಂಚಿನ ಪೂಕುಲು ಅವಶ್ಯವಾದ ತಯಾರಾದು ಪಡತ್ತೆ. ಎಡ್ಡ ವಿಷಯ ತೀವ್ರಗತಿಯದು ಸರ್ವಿಸ್ನು ಮುಂದುವರಿಸೋ ಒಂದು ಪೋಲೆ. ಅವಿನಾಶಿ ಜ್ಞಾನಧನದ ಖಜಾನೆ ಅಂತೂ ಮಸ್ತ್ ಅದ್ಭುತವಾದುಂಡು, ಅಪಾರವಾದುಂಡು. ಹೂವು ಬಾಬರ್ದು ಮಾತ ಜೋಕ್ಲೆಗೆ ತಿಕ್ಕೊಂದೆ ಉಪ್ಪುಂಡು ಎರಾಂಡಲ ಇನ್ನೇನು ಪ್ರಾಪ್ತಿ ಮಲ್ತೊಂಡೆರಡ ಜನ್ಮ ಜನ್ಮಾಂತರಗಾದು ಶ್ರೀಮಂತ ಅದು ಬುಡುಪೇರು. ಇಂದು ಅಂಚಿನ ವಸ್ತುವಾದುಂಡು ಪನ್ಲೆ ಮುದ್ದು ಗೋಪ ಗೋಪಿಯರೇ ಸರಿಯಾಯಿನ ಪಾತಿರತ್ತೆ. ನಿಕುಲು ಮಾತ ಗೋಪ ಗೋಪಿಯರು ಅತೀಂದ್ರ ಸುಖಮಯ ಜೀವನದ ಅನುಭವದ್ದು ಜೀವನ ನಡಪ ಒಂದು ಪೋಲೆ. ತೂಲೆ ಮುದ್ದು ಗೋಪ ಗೋಪಿಯರೇ ಇತ್ತೆ ಈ ಬ್ರಾಹ್ಮಣ ಕುಲದ ವೃದ್ಧಿ ಅವಪುನೆಟ್ಟೆ ಮಾತೆನ ಕಲ್ಯಾಣ ಉಂಡು. ಬ್ರಾಹ್ಮಣರೆದು ದೇವತೆಲು ಅವಶ್ಯವಾದುಪ್ಪಿರು. ಎಂಚ ಕೆಲವರು ತಮ್ಮ ಗೃಹಸ್ಥ ವ್ಯವಹಾರಡಿತ್ತದು ಬ್ರಾಹ್ಮಣ ಕುಲ ವಂಶೇ ಅದು ನಡತೊಂದುರ್ಲಿರು. ಪಂಡ ಗೃಹಸ್ಥ ವ್ಯವಹಾರಡಿತ್ತದು ಪವಿತ್ರ ಆಪಿರು. ಎಂಕುಲು ಒರಿ ಬಾಬನ ಜೋಕ್ಲಾದುಲ್ಲ ಇಂಚಿನ ಪವಿತ್ರ ಧಾರಣೆಯ ತುಪ್ಪಿರು. ಬಾಕಿ ಮಾತೆರ್ಲ ಪರಂಪಿತ ಬಾಬನ ಡೈರೆಕ್ಷನ್ ಅಂದಲಕ ನಡಪೊಡಾಪುಂಡು. ಇಂದಕ್ಕೆ ಶ್ರೀಮತದಕ ನಡಪುನಿ ಪಂದು ಪನೋಡಾಪುಂಡು. ಇಂಚಿನ ಧಾರಣೆರು ನಡಪುನಂಚಿನಕ್ಲೇನು ಬ್ರಾಹ್ಮಣ ಕುಕ ವಂಶಾವಳಿ ಪಂದು ಪನೋಡಾಪುಂಡು. ಏಪ ಈ ಇತ್ತೆ ಅಕುಲೆ ಪಂಡ ಆರೆ ಬಾಬಾ ಶಿಕ್ಷಕ ಸದ್ಗುರುವಾದುಲ್ಲೇರು ಧರ್ಮರಾಜ ಆದುಲ್ಲೇರು. ಐನಿರದವರ ದಯಗಾರನ ಜಕೆಲ್ದ ಬಾಲ್ಯದ ತಮ್ಮ ಪೂರ್ಣ ಪವಿತ್ರತೆದ ಅಧಿಕಾರವನ್ನು ದೆತೊಂಡ ಬಲ್ಲಿ. ಏರಿಗೆ ಭವಿಷ್ಯಡು ಸುಖ ಶಾಂತಿ ಸಂಪೂರ್ಣ ಆತನ ಪೂರ್ಣ ಅಧಿಕಾರ ಪ್ರಾರಬ್ಧದ ರೂಪೋಡು ಪ್ರಾಪ್ತಿಯಾಪುಂಡು ಪನ್ಲೆ ಮುದ್ದು ಗೋಪ ಗೋಪಿಯರೇ ಇಂಚಿನ ಸಹಜ ರಾಶಿಯನ್ನು ತೆರೆಯೊಂದರತ್ತೆ. ಬದುಕುದಿತ್ತಿರಕನೆ ಸೈಪುನವ ಅತ್ತಂಡ ಮರುಜೀವ ಆಪುನೆಟ್ಟು ಗಾಬರಿ ಆಪು ಜತ್ತೆ. ಇನಿ ಈ ಪತ್ರ ಪ್ರತಿಯೊರ್ಲ ತಮ್ಮ ತಮ್ಮ ಪುದರ್ದು ತೆರೆದು ಬೊಕ್ಕ ತಮ್ಮ ಪತ್ರ ತೆರೆಯೊಂದು ಓದುಲೆ ಅತ್ತಂಡ ಕೇಳಲೆ ಬೊಕ್ಕ ಅಪ್ಪೆನ ಪ್ರೀತಿನೂ ಸಹ ಪ್ರತಿಯೊರ್ಲ ತಮ್ಮ ಪುದರ್ದು ಪಡೆಲೆ. ಪ್ರತಿಯೊರಿ ಗೋಪ ಗೋಪಿಯರ್ನ ಪ್ರತಿ ಪುದರ್ ಸಹಿತ ಅಪ್ಪೆನ ಮಸ್ತು ಪ್ರೀತಿ ಎಡ್ಡೆವು. ತಮ್ಮ ಸೌಭಾಗ್ಯ ಶ್ರೇಷ್ಠ ಮಲ್ಪುನೆತ್ತ ಪುರುಷಾರ್ಥರು ತೀವ್ರ ವೇಗೊರ್ದು ಉಪಯೋಗ ಮಲ್ಪುನನೆ ಕಲ್ಯಾಣಕಾರಿಯಾದುಂಡ. ಏಪ ಇತ್ತೆ ಗೊತ್ತಾದುಂಡು ಸ್ವಯಂ ಪರಂಪಿತ ಶ್ರೇಷ್ಠ ಆಸ್ತಿನ ಕೊರ್ರೆ ಬೈದಿರು. ಐನಿರದವರ ದೆತೊಂದೆ ಎಪ್ಪೊಡು ಎಡ್ಡ ವಿಷಯ ಬೀಳ್ಕೊಡುಗೆ ದೆತೊನ್ವೆ. ಓಂ ಶಾಂತಿ. ವರದಾನ ಅವಿನಾಶಿ ಪ್ರಾಪ್ತಿದ ಆಧಾರದ ಮಿತ್ತು ಸದಾ ಸಂಪನ್ನತೆದ ಅನುಭವ ಮಲ್ಪನಂಚಿನ ಪ್ರಸನ್ನ ಚಿತ್ತಭವ. ಸಂಗಮೆಗೊಟ್ಟು ಡೈರೆಕ್ಟ್ ಪರಮಾತ್ಮನ ಪ್ರಾಪ್ತಿಯೆಂದು ವರ್ತಮಾನದ ಎದುರುಡು ಭವಿಷ್ಯ ಎಂಚಿನಲ ಇಜ್ಜಿ. ಐನಿರದವರ ನಿಖಲ್ನ ಗೀತೆ ಉಂಡು ಎಂಚಿನ ಪಡೆಯೊಡಿತ್ತುಂಡು ಐನು ಪಡೆ. ಈ ಸಮಯದ ಗಾಯನವಾದುಂಡು ಒವ್ವೆ ವಸ್ತು ಅಪ್ರಾಪ್ತ ಇಜ್ಜಿ. ಬ್ರಾಹ್ಮಣರ್ನ ಖಜಾನೆಡು ಇಂದು ಅವಿನಾಶಿ ಪ್ರಾಪ್ತಿಯಾದುಂಡು. ಈ ಪ್ರಾಪ್ತಿರ್ದು ಸಂಪನ್ನ ಆದು ಪುನಗ ಚಲನೆ ಬಕ್ಕ ಚಹರೆರ್ದು ಸದಾ ಪ್ರಸನ್ನತೆದ ವಿಶೇಷತೆ ತೋಜಿದು ಬರ್ಪುಂಡು. ಎಂಚಿನನೆ ಆಂಡಲ ಸಹ ಪ್ರಾಪ್ತಿವಂತ ತಮ್ಮ ಪ್ರಸನ್ನತೆಯನ್ನು ಏಪಲ ಬಿಡ್ರೆ ಸಾಧ್ಯಜ್ಜಿ. ಸ್ಲೋಗನ್ ಪರಮಾತ್ಮ ಪ್ರೀತಿದ ಅನುಭವ ಆದಿತ್ತಂಡ ಒವ್ವೆ ಅಡೆತಡೆಯಲು ತಲೆಪೆರೆ ಸಾಧ್ಯಜ್ಜಿ. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತಿ ಅನುಭವ ಮಲ್ಪಲೆ. ಏರೆ ನಿಕಲ್ನ ಕೈತಲ್ ಸಂಪರ್ಕ ಬತ್ತೆರಡ ಇಂಚ ಅನುಭವಡು ಮೊಕ್ಲೆಡ ಆತ್ಮೀಯತೆ ಉಂಡು, ಅಲೌಕಿಕತೆ ಉಂಡು. ತಮ್ಮ ಪೂರ್ವಜರ್ನ ಸ್ಮೃತಿರ್ದು ಮಾತ ಆತ್ಮದ ಪಾಲನೆ ಶಾಂತಿದ ಶಕ್ತಿ ಇರ್ದು ಮಲ್ಪುಲೆ. ನಿಕಲ್ನ ಕರ್ತವ್ಯವಾದುಂಡ ಶಾಂತಿದ ವಾಯುಮಂಡಲಡು ಆತ್ಮಗೂ ಶಾಂತಿದ ದಾನ ಕೊರದು ಅಕ್ಲೆಡ ಶಾಂತಿದ ಸಹನ ಶಕ್ತಿದ ಭರವಸೆ ಜಿಂಜವನವು. ಇಂದಕ್ಕಾದ ತಮ್ಮ ವೃತ್ತಿದ ಮೂಲಕ ಮನಸ್ಸ ಶಕ್ತಿದ ಮೂಲಕ ವಿಶೇಷ ಸೇವೆ ಮಲ್ಪುಲೆ. ಲೈಟ್ ಹೌಸ್ ಆದು ಸರ್ವೇರಿಗಳ ಶಾಂತಿದ ಲೈಟ್ ಆಲೆ. ಅಚ್ಚ ಓಂ ಶಾಂತಿ.